ಹಲೋ ಗಾಯ್ಸ್, ನಮಸ್ಕಾರ ಮಾತೆರೆಗ್ಲ. ವೆಲ್ಕಮ್ ಬ್ಯಾಕ್ ಟು ದಿಶಾಸ್ ವ್ಲಾಗ್. ಎಂಚೊಲ್ಲರು ಮಾತೆರ್ಲ ಸೌಖ್ಯೊಲ್ಲರು ನೆನ್ವೆ ನಮ್ಮಲ್ಲರ ಅಡ್ಜಲ್ಲ ಸೌಖ್ಯೊಲ್ಲ. ಇನಿ ನಮ್ಮ ದೂರಪಿದಂಡಿ ಪಂಡ ಟೆಂಪಲ್ಗ್ ಪೊಳಲಿ ಬೊಕ್ಕ ಕಟೀಲ್ಗ್ ದಾನೆ ಸ್ಪೆಷಲ್ ಪಂಡ ಇನಿ ನಮ್ಮನ ಆ್ಯನಿವರ್ಸರಿ, ವೆಡ್ಡಿಂಗ್ ಆ್ಯನಿವರ್ಸರಿ 3 year ಕಂಪ್ಲೀಟ್ ಆಣಿನಿಗ್. ಸೊ ಅಂಚಾದ ಟೆಂಪಲ್ಗೆ ಪೋಂದುಲ್ಲ ಯಾನು ಮೇರು ಬೊಕ್ಕಂದೆ ಇಡೇಟೆ ನಮ್ಮ ಮಾಮಿಗುಲ್ದಿರ ಅಮ್ಮ ಹಾಯ್ ಪಲ್ಲೆ ಒಂಜಿ ಕಾಂಡ ಬೇಗ ಪೋಡು ನಿನ್ಗೆ ಸ್ಕೂಲ ಕಾಂಡೆ ಲಕ್ಕದು ಬೊಕ್ಕಾಂಡ್ ಬರ್ಚಿ ಒಂಚೂರು ಲೇಟ್ ಆದ್ ಪೋಯಿ ಬೊಕ್ಕ ಟೆಂಪಲ್ ಕಟೀಲಡು ಮನಸ್ ಪೂರ ಮಲ್ಪುಗ ಟೆಂಪಲ್ದ ಮನಸ್ಸು ಶೋಕತೆ ಪಂಡಲ ಪಾತಿರ್ಲಿ ಆ್ಯನಿವರ್ಸರಿ ಆತ ಆ್ಯನಿವರ್ಸರಿ ಆ್ಯಂಡ್ ಏನು ಮೂಜಿ ದಿನ ಆಡೋದೇ ವ್ಲಾಗ್ ಅಪ್ಡೇಟ್ ಮನ್ಪಂದೆ. ಸೊ ಮೂಜಿ ದಿನ ಮುಟ ನಾನು ವ್ಲಾಗ್ ಅಪ್ಡೇಟ್ ಮನ್ಪಂದೆ. ಈ ದಿನ ಬೇಲೆ ಹೋಗ್ತೇನೆ ನಾನು ಮೂಜಿ ದಿನ ವ್ಲಾಗ್ ಮನ್ಪಂದೆ. ಬಿಕಾಸ್ ಕಾಂಡೆ ಬೇಲೆಗೆ ಪಡಲ್ಲ ಬಲಿಪುನು ಬಯ್ಯ ಬತ್ತು ಉದಸಿನ ಉಂಟು ಅಂಚಾದು ನೀನು ಮಲ್ಲಿಗೆ ಬರದಿದ್ದೆ, ಮಲ್ಲಿಗೆ ಗುಲಾಬಿ ಬರದಿದ್ದೆ ನೀನು ಟ್ರೆಡಿಷ್ನಲ್ ಆದ ರೆಡಿ ಆದ. ಸೊ ಅಂಚ ವ್ಲಾಗ್ ಅಪ್ಲೋಡ್ಲ ಮಂದಿಜ್ಜಿ ಶಾರ್ಟ್ಸ್ಲ ಪಾಡ್ತಿದ್ದ ಅಲೆಜ್ಜಿ ಆ್ಯಂಡ್ ಇನಿ ಬರ್ಕೊಂಡು ವ್ಲಾಗ್ ಓಕೆನಾ. ಬಿದಾಡ್ಗ ನಮ್ಮ ಇತ್ತೆ ನಮ್ಮ ದೂರ ರೀಚ್ ಪಂಡ ಮುಗೇರತ್ತಿದ್ದು ಮುಗೇರತ್ತ ಎಕ್ಕೂರ ಮುಗೇರ ನಡುಮುಗೇರ್ ರೀಚ್ ಆಯ ನಮ್ಮ ಟ್ರಾಫಿಕ್. ಓಕೆ ನಾನು ಟೆಂಪಲ್ ತಿಕ್ಕ ಓಕೆನಾ, ಬೈ. ಗೈಸ್ ಪೋಳಾಲಿ ದ್ವಾರ ಬತ್ತಡಂದೆ ಪೊಳಾಲಿಗೆ ಪೋದಿತ್ತೆ ನಮ್ಮ ಕಟೀಲ್ಗೆ ಪಿದಾಡ್ಯ ಕೈ ಮುಗಿದು ಪುರಾಂಡ್ ಬಾರಿ ಪೊರ್ಲು ತೋಜೇರವೆ ದೇವರಿಗೆ ಇನ್ನಾತ ರಶಿ ಜಾಣದೆ ಇನ್ನಾತ ರಶಿ ಜಾಣ ಅಂಚದು ಬಾರಿ ಪೊರ್ಲು ತೋಜೇರು ದೇವರಿಂದೆ. ಅಮ್ಮ ಪಾತಿರ್ಲೇದಲ್ಲ ಆರ್ ಕಮ್ಮಿ ಪಾತಿರ್ನು ದಾದೆ ಅರೆ ದಾದ ಪಾತಿರ್ನು ಗೊತ್ತಾ ಒಂದಿಚ್ಚಿ. ಸೊ ಲೇಸ್ತಿ ತೊಂಡೆ ಬಡ ಪುಣಿ ಬಡ ದೇವಸ್ಥಾನ ಅಮ್ಮ ಬಡೆ ಒಂಜಿ ಆಲ್ರೆಡಿ ಮುಲ್ಪನೆ ಪತ್ತೊಂಜಿ ನಲ್ಪಾಂಡು ಪದ್ರಾಡರೆ ತುಲೈಬೋದು ಕಟೀಲ್ಗೆ ಮುಟ್ಟೋಡು ಯಾಕಂದ್ರೆ ಪೂಜೆ ಉಂಡು ಅದೇ ಪದ್ರಾಡರೆ ಕಂಚ ಕಟೀಲ್ಡು ಪೂಜೆ ನಮಗೆ ಇತ್ತು ಪೂಜೆ ಉಂಡು. ಸೊ ಅಂಚಾದ ತುಲೈಬೋದು ಮುಟ್ಟೋಡು ಆ್ಯಂಡ್ ನಮ್ಮನ್ನ ಔಟ್ಫಿಟ್ ನಿಕ್ಲೆಗೆ ಬೊಕ್ಕ ತುಷ್ಪಾಯ್ ಗೈಸ್ ಓಕೆನಾ. ದಾದಿ ಔಟ್ಫಿಟ್ ಹೆಂಗೆ ಅಂತ ಒಂದಿಲ್ಲೇರು ಕಟೀಲ್ ರೀಚ್ ಆಯ ಗೈಸ್ ಅಂದೆ.
ಟೆಂಪಲ್ ಪೂರ ಪೋದು ಬತ್ತ ಜಸ್ಟ್ ಇತ್ತೆ ಬತ್ತದ ರೀಚ್ ಆಯ್ನಾತ್ರಿ ಇಲ್ಲಾಗ ಆ್ಯಂಡ್ ಬಂದಾಗ ಕೋರಿ ಪೂರ ಕಂಡ್ರೆ ಇತ್ತಂಡು ಸೊ ಆಯ್ತು ಪೂರ ಬ್ಲಾಗ್ ಮನ್ಪರ ಆಯ್ಜಿಂಗ್ ಮಸ್ತ್ ಟಯರ್ಡ್ ಆಗಿತ್ತು ನಾವೇ ಕಟೀಲ್ಡ್ ರಶ್ ಉಪ್ಪಂದು ನಮ್ಮ ಎನ್ನಿನಿ ಬಟ್ ಕಟೀಲ್ಡ್ ಫುಲ್ ಪಂಡ ಫುಲ್ ರಶ್ ಇತ್ತನತೆ ಒಬ್ಬ ಮಸ್ತ್ ರಶ್ ಇತ್ತು ಮುಲ್ಪ ದನಿಕುಲ್ಲು ಚಾ ಪರೊಂದುಲ್ಲೇರು ಚಾ ಚಾ ಚಾಯ್ ಸೊ ಅಲ್ಲಿ ತುಡ್ದೆ ಅಕ್ಕನಡೆಲ್ಲ ಪೋದು ಬತ್ತಾಕಿ ನೀನು ತೂದು ಬತ್ತ ಪೂರ ಇಂಕ್ ವಿಡಿಯೋ ಮಲ್ಪರ ಆಯ್ಜಿ ಟಯರ್ಡ್ ಆದಿತ್ತು ಔಟ್ಫಿಟ್ ತೋರಿಸ್ಪೋ ಬಂಡತಿ ಇಲ್ಲಿ ಕುರ್ತಾ ಸೆಟ್ ಫೋಟೋಸ್ ಪಾಡುವೆ ಫೋಟೋಸ್ ಈ ಸೈಡ್ ಟೆಂಪಲ್ಡ್ ಒಂದಿದೆ ಇದನ್ನ ಒಪ್ಪೋಡತ್ತೆ ಫೋಟೋ ಸೊ ನನ್ನ ಚಾ ಪೂರ ಪರ್ದು ಬೊಕ್ಕ ತಿಕ್ಕೋ ಇದು ಜಸ್ಟ್ ಬತ್ತು ರೀಚ್ ಆಯ್ನ ಆತ್ರ ನಮ್ಮ ಬತ್ತಿಕ್ಕೋ ಒಂಚೂರು ಟಯರ್ಡ್ ಹಾಕ್ನು ಒಂಚೂರು ಕುಲ್ದು ಪಾರೋಣ ನನ್ನ ದೂರನಲ್ಲ ಬೊಕ್ಕ ತುಪ್ಪು ನೂರಣ ಪಾರತನ ಕಂಟಿನ್ಯೂ ಮಲ್ಪ ಓಕೆನಾ ಬಾಯ್ ಬಾಯ್ ಇಂಪ್ರೇಟಿವ್ ಇಲ್ಲಾರ ಬಾಯ್ ಬಾಯಿ ಮಾರೇ ಅರೆ ಗಾವ್ ಮಲ್ಲೊಂಜು ವಾ ಕಿರ್ಕಿರಿ ಮಾರ ಬಾಯಿ ಬಣ್ಣ ತೀ ಬಣ್ಣದ ಯಾ ಬರೋಣದಕ್ಲೆ ವಾ ಕಿರ್ಕಿರಿ ಮಾರ ಮೊಲ್ಲ ಓಕೆ ಗೈಸ್ ಬಾಯ್ ನಮ್ಮ ತೊಕೊಟ್ಟು ಪೋಂದುಲ್ಲ ತೊಕೊಟ್ಟಿಗೆ ದೇರ್ಲಟೆ ಪೋಂದುಲ್ಲ ಅದೇ ಪಂಡ ಕೇಕ್ ಕಂಡ್ರೆ ಸೊ ಅಂಚಾದು ಖಾಲಿ ಡ್ರೆಸ್ ಚೇಂಜ್ ಮಾತ್ರ ಮಾಡ್ತೀನಿ ಬತ್ತದು ಚಾ ಪಾಡ್ದು ಇತ್ತೆ ಪಿದಾಡಿಯ ಸೊ ರಪಕ್ಕೈತೆ ಕೇಕ್ ಕಂತೊಂದು ಎಲ್ಲಿಯ ಕಟ್ ಮಾಡ್ಕೊಡತೆ ದಾದಿ ದಾದಾ ಕಟ್ಟ ಕೇಕ್ ಹೋಗದ ಹ್ಯಾಪಿ ಬರ್ತ್ಡೇ ಟು ಯು ಹ್ಯಾಪಿ ಬರ್ತ್ಡೇ ಆನಿವರ್ಸರಿ ಮಾರೆ ಗೊತ್ತು ನಿಂಗೆ ಯಾಪ ಕುಸಲ್ ಇನಿ ನನ್ನ ಬರ್ತ್ಡೇ ಗೈಸ್ ಐಕ್ ಎನ್ನ ಬರ್ತ್ಡೇನಾ ಇರತ್ತೆ ಬನ್ನಿ ಹ್ಯಾಪಿ ಬರ್ತ್ಡೇ ಟು ಯು ಒಂದು ಯಾನಿಗೆ ಕುಸಲ್ ಆನಿವರ್ಸರಿ ಆಕ್ಚುಲಿ ಪ್ಲಾನ್ ಮಾಡಿದಾದ ಗೊತ್ತನೆ ನಮ್ಮ ಬೇಗ ಟೆಂಪಲ್ ಹೋದ್ ಬರ್ತದ್ದು ಬ್ಯಾರಿ ಸಿಕ್ಬೋದು ಅಣ್ಣ ಮೂವೀಸ್ ತು ಓಡೊಂದು ಪ್ಲಾನ್ ಮಾಡಿರ್ತೀನಿ ಸೊ ಲೇಟ್ ಆಂಡು ನನ್ನ ಆಪುಜಿ ಮೂಡಿಜಿ ನನ್ನ ಪೋಯರ್ಲ ಬೊಕ್ಕ ಬಚ್ಚಿದನು ಟಯರ್ಡ್ ಆದ ನಾವು ಪ್ಲೇಸ್ ಪುಲ್ಯ ಕಡೆ ಹೋದ್ ಬೈದ್ ನಾವು ಬೇಕಾತು ನಾವು ಪೋಯಿನಿ 11 ಜಾತ್ ಆಲ್ಮೋಸ್ಟ್ 11 ಜಾತ್ ಯೋ ಮಸ್ಕಿಟೋ 11 ಜಾತ್ ಜಿ 10 ಗಂಟೆಗೆ ನಮ್ಮ ಮುಲ್ ತುಳಿದು ಬಿದಾರ್ದ 10 ಗಂಟೆ ಕರೀದನು ಹಾ 10 20 ಆಯ್ತು ಐಕೆ ಬಂದ್ಪುನು ಒಂಚೂರು ಬೇಗ ಪಿದಾಡೋಡು ಒಂದು ಇನಿ ಲೇಟ್ ಬಂದಿನಿ ಪುಲ್ಯ ಗಂಟೆ ಹೆಂಚಿನಾಗ ಹೋಗುನು ಓಕೆ ನಮ್ಮ ಪಕ್ಕ ಪೋದೊಂದು ಇಲ್ಲಿ ಕಿನ್ಯ ಕೇಕ್ ಪತ್ತೊಂಬರಪ್ಪ ಆ್ಯಕ್ಚುಲಿ ಕೇಕ್ಲ ಒಡ್ಚಿತ್ತಂಡು ಬಟ್ ಮೇರೆಗೆ ಕೇಕ್ ಹೋಡಿ ತಿಂದ್ರೆ ಅರೆ ತಿಂದ್ರೆ ಕೇಕ್ ಬೋಡ ಐಕ್ ಬೋಡದ್ ಪತ್ತವಾರಪ್ಪನಾರು ಅದೇ ಕೋರಿ ಪಾಪ ಅಮ್ಮ ಪಾಪ ಕೋರಿ ಮಂತೊಂದುಲ್ಲೇರು ಪಾಪ ಅಮ್ಮಲ್ಲ ಬಾಬಿಲ ಎಲ್ಪ್ ಮಾಡಿ ನೋಡುದು ಕೇಕ್ ಎಲ್ಪ್ ಮಾಡಿ ನೋಡುದು ಕೇಕ್ ಅಂದ್ರೆ ದುಂಬೆ ಬರ್ಪುನು ಹೋಗು ಅಡಿಗೆ ಮಾಡು ಅದು ಮಾಡು ಇದು ಮಾಡು ಹೆಂಗ್ ಖುಷಿ ಆಗ್ಬಿಡವ ಆಕ್ಚುಲಿ ಯಾ ಮಲ್ಪ ಜಿಂದಿಜಿ ಮಲ್ಪ ಯಾನು ಅಡಿಗೆದ ವಿಷಯ ಪೂರ ಒಂಚೂರು ಪೀರ ಅಡಿಗೆದ ವಿಷಯ ಚೂರು ಪೀರ ಯಾನು ತಿನ್ಪುನ ವಿಷಯ ಇಡ್ಲ ಪೀರ ಇರೇನುಂಡತಿ ಸೊ ಓಕೆ ಗೈಸ್ ರಪ್ಪ ಬೋದು ಪದಾರ್ಪ ಓಕೆ ಆ್ಯಂಡ್ ಗೈಸ್ ಇನ್ನಿತ ನಮ್ಮನ ಈ ವ್ಲಾಗ್ ಉಂಡತ್ತೆ ಶಾರ್ಟ್ ವ್ಲಾಗ್ ಅದು ಎಲ್ಲಿಯ ವ್ಲಾಗ್ ಅದು ಬರ್ಪುಂಡು ಬಟ್ ಏನೊಂದೇನು ಇನಿ ಅಪ್ಲೋಡ್ ಮನ್ಪೊಂದಿಲ್ಲ ಬಿಕಾಸ್ ಇನಿ ಹೆಂಗೆ ಆ್ಯನಿವರ್ಸರಿ ಏನ ರೀಸನ್ ಹೆಂಗೆ ಕೊಂಡ್ರೆ ಸ್ಟೇಜ್ ಸೊ ಅಂಚಾದ ಇನಿ ಅಪ್ಲೋಡ್ ಮನ್ಪೊಡೊಂದಿಲ್ಲ ಗೊತ್ತುಜಿ ನನ್ನ ಎಡಿಟ್ ಆದ ಹೊಡುದಾದ ಅಪ್ಪಣೊಂದು ಆಲ್ಮೋಸ್ಟ್ ನೈಟಿಗೆ ಬರ್ಪುಂಡೆ ಏಪಲ ಪಾಡುವ ಟೈಮಿಗೆ ವ್ಲಾಗ್ ಪಾಡುವೆ ಓಕೆನಾ ಆ್ಯಂಡ್ ಕಮೆಂಟ್ ಮಾಡ್ಕೊಂಡು ನಂಚಿಂದ ಮಾತಾಡ್ಲ ಥ್ಯಾಂಕ್ ಯು ಸೋ ಮಚ್ ಎಂಕ್ ಓವೇ ಬೇಜಾರ್ಲಿ ಇಜ್ಜಿ ಬೊಕ ಬ್ಯಾಡ್ ಕಮೆಂಟ್ ಬಂದು ನಾನು ಓವೆನ್ಲ ಎನ್ನು ಜಾವೆ ಬಟ್ ಬಿಕಾಸ್ ಕೆಲವೇ ಒಂಜಿ ಕಡುಮುಜ್ಜಿ ಜನ ಪಂದಿತ್ತೇರು ಬ್ಯಾಡ್ ಕಮೆಂಟ್ ಪಾಡ್ನಲ್ಲ ಇದ್ದಾನೆ ಅಧಿಕ ಪ್ರಸಂಗ ಪಾತಿರು ಬರಂದು ಸೊ ಎಂಕ್ ಬೇಜಾರೇ ಇಜ್ಜಿ ಬೊಕದಾಗುತ್ತು ನಾನು ಓಲ ಬ್ಯಾಡ್ ಕಮೆಂಟ್ ಏನು ಜಿ ಕೆಲವು ಹಾಕ್ಲಿ ಎಂಕ್ ಬುದ್ಧಿಗ್ಲ ಪಂದುಪ್ಪೇರು ಗೊತ್ತಾಂಡೆ ಸೊ ಅದೇ ಅಂಚೆ ನಾನು ಬ್ಯಾಡ್ ಕಮೆಂಟ್ ಅಂತ ನಾನು ಓಲ ಎನ್ನು ನಿಕುಲ ಬೇಜಾರು ಮನ್ಪೇರೆ ಪೋಚೋ ಬ್ಯಾಡ್ ಕಮೆಂಟ್ ಬಂದವ ಎಡ್ಡೆ ಕಮೆಂಟ್ಸಿ ಓಕೆನಾ ಆ್ಯಂಡ್ ಇಂಚನೆ ಕಮೆಂಟ್ ಪಾಡು ಒಂದು ಪ್ಲೇನ್ ಆ್ಯಂಡ್ ಪಾಡ್ನ ಪ್ಲಾನ್ ಪೂರ ಫ್ಲಾಪ್ ಆಂಡು ಕರಿಕಟ್ ಪ್ಲಾನ್ ಮನ್ಪು ನಂಚಿಂದ ಜನಲತ್ತು ಸೊ ಬೆಲ್ಟ್ ಬಾರ್ಜಿ ಸೀಟಿಗೆ ಬಾರ್ದೆ ಏನ್ ಪಾಡ್ದಿಚ್ಚಿ ಆರ್ದು ಆಕ್ಚುಲಿ ಬೆಲ್ಟ್ ಇಂಚ ಕೊಲ್ತ ತೊಸ್ಪೈನ ಯಾರ ಐಕ್ ಅದೇ ಬಕ್ಕ ಇಂಚದೇ ಅಂತೀನಿ ಇತ್ತೆ ಕ್ರಮ್ಸ್ಗೆ ಪೋಂದಿಲ್ಲ ನಮ್ಮ ಅಲ್ತೊಂಚೂರು ಕೇಕ್ ಖುಷಿ ಆಯ್ತು ತಿನ್ರೆ ಶೋಕ್ ಆಪ್ನು ಒಂಜಿ ಕುಲ್ಕಿದ ಎತ್ಕೊರ್ಪರ ಪ್ಲೀಸ್ ಇನಿ ಅಂಡ್ ಆದ ಕೇಂದ್ರಲ್ಲಿ ಹಿಡ್ದು ಎತ್ಕೊರೋಡು ಕಮೆಂಟ್ ಬಂದ ರಿಂಗ್ ಎಣ್ಣೆಗೆ
ಅವು ಇನ್ಸ್ಟಾಗ್ರಾಮ್ ಒಂಜಿ ವ್ಲಾಗ್ ವಿಡಿಯೋ ಅಪ್ಲೋಡ್ ಮಾಡ್ತಿತ್ತಾವೆ ಒಂಜಿ ಐಕ್ ಕಮೆಂಟ್ ಬೈದಿನ ಹೌದಾಲ ಪೂಜೆ ಆಕ್ಚುಲಿ ಆನಿವರ್ಸರಿಗೆ ಹಸ್ಬೆಂಡ್ ಗೈಸ್ ಅದನ್ಪರ ಆಕ್ಚುಲಿ ಆನಿವರ್ಸರಿಗೆ ಹಸ್ಬೆಂಡ್ ನಕ್ಲು ಗಿಫ್ಟ್ ಎದು ಕೊರಡತ ಬೊಡಿ ದಿನ ಕಡೆ ಒಪ್ಪುಂಡ ಕಾಸು ಉಪ್ಪುಂಡ ನಿಕ್ಲು ಕೊರನತ ಎಂಕಡೆ ಒಪ್ಪುನು ಕಾಸು ಸೇವ್ ಮಂತ್ ಹಸ್ಬೆಂಡ್ ಕೊರಡು ದಾಲಾಬ್ಜಿ ದೇವರ ಎತ್ತಾನಾಗ ಕೊರ್ಕ ಒಳ್ಳೇದಾನಾಗ ಕೊರ್ಕ ನಮ್ಮ ಎಡ್ಡಾನಾಗ ನಿಕ್ಲು ಒಳ್ಳೆ ಪುನಾಗ ಆನಿವರ್ಸರಿ ಡೇಟ್ ಬುಕ್ ಅಂತ ಓಕೆ ಗಾಯ್ಸ್ ಇಂದೇ ಮುಲ್ಪೂರ್ ರಕ್ಷಿತನ ಬ್ಯಾನರ್ ಬರ್ದೀನಿ ಅದೇ ಯಾರ ಈ ರಕ್ಷಿತನ ಬ್ಯಾನರ್ ಬಿಗ್ ಬಾಸ್ ರಕ್ಷಿತನ ಬ್ಯಾನರ್ ಉಂಟು ಗೈಸ್ ಸ್ವಲ್ಪ ಅಲ್ಪ ಸುಮಾರು ಜನ ಆನಿವರ್ಸರಿಗೆ ವಿಶ್ ಮಾಡಿದೆ ಗೈಸ್ ವಿಶ್ ಮಾಡಿ ನಂಚಿಂದ ಮಾತಾಡಲಿ ಥ್ಯಾಂಕ್ ಯು ಸೋ ಮಚ್ ಮಸ್ತ್ ಪಂಡ ಮಸ್ತ್ ವಾಟ್ಸಪ್ ಇನ್ಸ್ಟಾಗ್ರಾಮ್ ಮಸ್ತ್ ಜನ ವಿಶ್ ಮಾಡಿದೇರು ಥ್ಯಾಂಕ್ ಯು ಸೋ ಮಚ್ ಮಾತಾಡಲ್ಲ ವಿಶ್ ಮಾಡ್ತೀನಿ ನಂಚಿಂದ ಅದೇ ಅವಾಯ್ತಾ ನಿಮ್ಮಲು ಎಂಕ್ ಆ್ಯಕ್ಚುಲಿ ರಿಪ್ಲೈ ಮಲ್ತ್ ಸಾಕಾಂಡ್ ಬಿಕಾಸ್ 8 ಜನ ಈ ಸರ್ತಿ ವಿಶ್ ಮಾಡ್ದೇರವೆ ಮಸ್ತ್ ಪಂಡ ಮಸ್ತ್ ಖುಷಿಲ ಅಂಡ್ ಆ್ಯಂಡ್ ನಮ್ಮನ್ನ ಕ್ರಮ್ಸ್ಲ ಬರ್ತನೆ ನಾನು ಪಾತಿರೊಂದು ಇತ್ತಿಲಕನೆ ನಮ್ಮನ್ನ ಕೇಕ್ ದ ಶಾಪ್ ಕ್ರಮ್ಸ್ಲ ಬರ್ತಂಡು ಬಲೆ ನಮ್ಮ ಕೇಕ್ ತೆತ್ತೊಂದು ಬರ್ಕ ಓಕೆ ಕ್ರಮ್ಸ್ ಗೈಸ್ ನಮ್ಮ ಬಟರ್ ಸ್ಕಾಚ್ ಆರ್ಡ್ರ್ ಮಂತ ಗೈಸ್ ನಮ್ಮ ಇತ್ತೆ ಕೇಕ್ ತೆತ್ತೊಂದು ಬರ್ತಾ ಅಲ್ಪ ಪಿರಾಡ್ ಉಂಡು ಕೇಕ್ ಬಟರ್ ಸ್ಕಾಚ್ ತೆತ್ತೊಂಡಿ ನಮ್ಮ ದಯಪಂಡ ಚಾಕ್ಲೇಟ್ ಪೂರ ಆಲ್ಮೋಸ್ಟ್ ತಿನ್ಪನ ದಯಪಂಡ ಆಲ್ಮೋಸ್ಟ್ ಹಿಂಗೆ ಚಾಕ್ಲೇಟ್ ಲೈಕ್ ತಿನ್ಪ ಬಂಡ ಇಂಕ್ ಚಾಕ್ಲೇಟ್ ಲೈಕ್ ಅವೆ ಏಪತ್ತುನೆಲ್ಲ ಚಾಕ್ಲೇಟ್ ಫ್ಲೇವರ್ ಅದೇ ತೊಂದು ಉಪ್ಪ ಸೊ ಅಂಚಾದೀನಿ ಒಂಚೂರು ಚೇಂಜ್ ಉಪ್ಪಡ್ ಬಂದು ಬಟರ್ ದಾಗಿ ವಿಡಿಯೋ ಅಜ್ಜ ಸೈಡ್ ಬೋರ್ಡ್ ಅಲ್ಪ ಸೊ ಅಂಚ ಚೇಂಜ್ ಉಪ್ಪಡು ನೀನು ಬಟರ್ ಸ್ಕಾಚ್ ತೊಂಡ ನೀವು ಮೀಲೋಲ್ ತುರ್ದಿ ಒಂದು ಜೂಲೈ ಇರ್ದೆ ಕಡ್ದಿಂಚ ರಾವೊಂದುಂಡು ಮಲ್ಲನ ಇಲ್ಲಿಯನ ಅವ್ರನ್ನೆಲ್ಲ ಪಾರ್ದು ಜೀರತೆ ಹಾರ್ಡ್ ಮಾರ ಪುಗ್ಗೋಣಿ ಮಾರ ಹಾರ್ನ್ ಈರ್ ಪಾರ್ದೋಡು ಹಾರ್ನ್ ಯಾಂದೆ ಮೈನ್ ರೋಡ್ ಪ್ಲೇ ರೋಡ್ ಅದ ಯಾನ್ ಮೈನ್ ರೋಡ್ ಅದ ಅಂಚ ಬೊಕದಾಗುತ್ತಾನೆ ಗೈಸ್ ಯಾನೊಂಜಿ ಮೇರ ಅಂಚಿಲೆ ತೊಂಪೊಂದು ಜ್ಯೂಸ್ ಹಣ್ಣಲ್ಲಿ ಎತ್ಕೊರುವೇರು ನಿನ್ನಿನಿ ಇರಡಾನೆ ಪನ್ಪುನ್ ಇರೋಡ್ ಗಾಡಿ ಉಂಡು ಇರೋಡೆ ಬಂದ್ರೆ ಈ ತೀರಡೆ ಬಂದಿದೆ ರಿಚ್ದೆ ಬೈತಿ ಸಪುರ ರೋಡ್ ಅತೆ ಮೆಲ್ಲ ಪೊಯ್ಯಿ ಪಿರೋಡು ಗಾಡಿ ಉಂಡು ಒಯ್ತು ಪೋಂಡಾವ ಪಿರೋಡ್ ಗಾಡಿ ಉಂಡದ ಅಂದೈಕ್ ಮೆಲ್ಲ ಪೊಯ್ಯಿ ಅಕ್ಲೆ ಅರ್ಜೆಂಟ್ ಬೈರುನ ಅಕ್ಲೆ ಪುರ ಸೊ ಅಂಚ ಗೈಸ್ ವೈಫ್ ಬೊಡಿದಿರ ಮಕ್ಕಳಡ ಅಕ್ಲನ ಮಕ್ಕಳು ಬಾತೇರಂಡು ಏರಿಗೆ ಕೆಲ ಪಿರೋಡ್ ಇತ್ತಕ್ಲೆ ಪುರ ಅರ್ಜೆಂಟ್ ಸೊ ಅಂಚದು ಆಂಡ್ ಗೈಸ್ ನಮ್ಮ ಇಲ್ಲ ಬೋದು ಮುಟ್ಟದ ಇವಾಗ ಕಂಪ್ಲೀಟ್ ಕಂಟಿನ್ಯೂ ಮನ್ಪೇವೆ ವ್ಲಾಗ್ ಓಕೆ ಚಲೋ ಬಾಯ್ ಬಾಯ್ ಅಮ್ಮ ಬಲೆ ಗೈಸ್ ಕೇಕ್ ಕಟ್ಟಿಂಗ್ ಆಂಡ್ ಸೊ ನನ್ನ ವ್ಲಾಗ್ನ ನಾನು ಇಡೆಗೆ ಎಂಡ್ ಮಲ್ಪೆ ಬಿಕಾಸ್ ಏನೇ ಕಡೆ ಪನ್ಲಕ್ಕನೆ ಒಂಜಿ ಕಿನ್ಯ ವ್ಲಾಗ್ ಪಂಡೆ ಇಲ್ಲಿಯ ವ್ಲಾಗ್ ಏನು ಮಂತೀನಿ ಆ್ಯಂಡ್ ತುಕ ನನ್ನರ್ದು ಇಡೆ ವ್ಲಾಗ್ ಪಾಡ್ವೆ ನಾನು ಸುಮಾರು ಟೈಮ್ ಮಾಡಿ ನಾನು ವ್ಲಾಗ್ ಪಾಡೋದು ನೀವು ಮುಜರ್ದು 4 ದಿನ ಮುಟ್ಟ ಅವ್ನು ಬರ್ತಾನೆ ನಾನು ವ್ಲಾಗ್ ಪಾಡಂದೆ ತುಕ ಕಂಟಿನ್ಯೂಸ್ ವ್ಲಾಗ್ ಪಾಡ್ರೆ ನನ್ನ ಟ್ರೈ ಮನ್ಪೆ ಓಕೆನಾ ಇನ್ನಿತ ವ್ಲಾಗ್ನ ಇಷ್ಟ ಆದಿತ್ತಂಡ ಒಂಜಿ ಲೈಕ್ ಮನ್ಪ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚೆನೆ ಮಾತೆಲ್ಲ ಆಶೀರ್ವಾದ ಮನ್ಪ್ಲೆ ಹಿಂಗೆ ಬೇಗ ಹಿಂಕ್ಲ ಆ್ಯನಿವರ್ಸರಿ ಅತ್ತೀನಿ ಸೊ ಮಾತೆಲ್ಲ ಆಶೀರ್ವಾದ ಮನ್ಪ್ಲೆ ಓಕೆನಾ ಆ್ಯಂಡ್ ನಿಕ್ಲ ಫ್ರೆಂಡ್ಸ್ನ ಈ ವ್ಲಾಗ್ನೆಲ್ಲ ಶೇರ್ ಮನ್ಪ್ಲೆ ಓಕೆನಾ ನಮ್ಮನ್ನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ಟಾಟಾ ಬಾಯ್ ಸಿ ಯಾ ಟೇಕ್ ಕೇರ್.